V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. So well, that was Planet G Vaishnavi Barishogdonji performance courier and Mokleg Takkar Korra Vedikeda Mit Barondulleru Flaunt Trapti. And let's see Trapti dakala paipoti enchopunu one amne prepare ater one amne da punch patu ready ater. So anyways, ladies and gentlemen, onji jor ayina chapale bodudu. Let's welcome Trapti Kalavidaru on the stage. Flaunt gives you an opportunity to flaunt your best side. Flaunt, the hair transplant and cosmetic surgery center, supervised by Dr. Satish Chandra. Contact Flaunt, the hair transplant and cosmetic surgery center at Legacy Commercial Complex, Bendurwell, Mangalore. ಸಂತೆಗೆ ರೇಡಿಯೋ ಏರ್ ಕಣೆಗೆ ಇದೆ ಚಕ್ಕ ರೇಡಿಯೋ ದಕ್ಕಿ ಕೂಡಲೇ ಸರಿ ಅಂಡ ಅವು ಇಂಚ ಐಗೆ ಕರೆಂಟ್ ಹೊಲ್ತಿದ್ದೀನಿ ಓ ದೇವ ದೇವ ಮಾರ ಯಾಂದಾಯಕ ಮಾರ ದಕ್ಕಿನಿ పోదు పోదు ఎన్న దనిన మేలగే బూరడ ఓ ఆయ దనిన మగే మార ఆయన మేలగే బూరడ దేవ యాందాత మల్పును మారవు ఆయతే నన్ను అమ్మ యాను బోడుంది దక్కినట్లు నీకు ముని పెట్టాండా పెట్టాతిది అబ్బా అవుదాని ಅವು ಗೋಣಿ ಚೀಲನ ಮರ್ತ ಕಟ್ಟಿದ್ದೆ. ಗೋಣಿ ಚೀಲ ಉಂಡು ಮುಳು ಒಂದು ಎಂಚಿ ವೇಷ ನಿನ್ನ ಒಂದು ಎಂಚಿ ವೇಷ ಸ್ವಚ್ಛ ಭಾರತ್. ಅವು ಎಂಚ ಸ್ವಚ್ಛ ಭಾರತ ಅವು ಮೋದಿ ಬಂದರು ಸ್ವಚ್ಛ ಭಾರತ್ ಅಡ್ಡ ನೆಟ್ಟೆ ಮೈಪುರು ನೆಟ್ಟೆ ದುರ್ಪುರು ನೆಟ್ಟೆ ದೆದ್ದಕ್ಕುರು ನೀ ಎಡ್ಡ ಇಡ ದಾಯಗವನಿಗೆ ಈ ಸ್ಟೇಟ್ ಬ್ಯಾಂಕ್ ಆಗಾರದ ಬರಿಟ್ ಬರ ಪಡಿಗೆ ಬಿಜಾರ ಅಕ್ಲಿಗೆ నేను ಕೊರೋಡು ಅವಾಗ ನಮ್ಮ ಸ್ವಚ್ಛ ಮಂಗಳೂರು ಸುರೂಕಿನೇ ಕೊರೋಡು ಹೆಂಗಿದೆ ಈರ ಅಲ್ಪಣೆ ಮೈಪುನು ಯಾನು ಅರ್ಜೆಂಟ್ ಜೋರ್ ಬತ್ತಂಡ ಮಾತ್ರ ಮೈಪುನು ಎನ್ನ ಅಂಗಡಿದು ಬಾಕಿಲ್ ಎರಲು ಬರಂದು ಪುರು ಒಂಜಿ ಟೇಬಲ್ వచ్చిన ಪ್ಯಾಂಟ್ ಉಂಡು నేను ಪಾಡು ಮಗ್ಗ ನೀನು ತೂನಾಗ ತನಿನ ಮಗನ್ ಯಾಂಬುಡ್ಪುಣ್ಣಿ ನಾನು ಹೆಂಗ ಬೆಚ್ಚಬುಣಿ ನಾನು ತೂನಾಗ ಓ ಈ పోదు ఈ ఊరిడి పనుందు వయ్యత యానొంజి పుంజవునొట్టుకు జైతే అంది అవు ఎన్న పొడిదిన బాయికి ఊరుతున్నత వాళ్ళు సీదా వాళ్ళని అప్పిళ్ళకి పోతారు మారు ఓ యాని ఏపయ ಒಂಜಿ ಪೊಂಜವನೊಟ್ಟಿಗೆ ಜೈದಿನಿ ಏರು ಮಾರು ಏರು ಪೊನ್ನೊಟ್ಟಿಗೆ ಜೈದಾರು ಯಾನ ಕಣ್ಣಾರೆ ಟೂಟೆ ಓಲ್ ಜೈದಿನ್ಯಾ ಓಲ್ ಜೈದಿನಿ ಏರು ಫಿಲ್ಮ್ ಟಾಕೀಸ್ ಜೈದಾರ ಓ ಮಾರಿ ಫಿಲ್ಮ್ ಟಾಕೀಸ್ ಯಾನ್ ಫಿಲ್ಮ್ ತುಲ್ಲಗ ಫಿಲ್ಮ್ ಎಟ್ಟಿಜಿ ಒಂದು ಆಡಿಗೆ ಒಂಚೂರು ಜೈದಿನಿ ಬರಿಟ್ ಒಂಜೇರ ಬೊಂಜವು ಜೆತ್ತಿತ್ತಿರು ಎಂಕುಲು ಒಟ್ಟಿಗೆ ಜೈದಿನಿ ಅತ್ತು ಮಾರ ಜೈದಿನಿ ಅತ್ತ ಎಂಕುಲು ಒಟ್ಟಿಗೆ ಜೈದಾಣ ಅವು ನಿಕ್ಲ ತಪ್ಪು ಯಾನ ಪಂಡೇನ ನಿಕ್ಕು ಮಗ ಓ ಮಾರಿ ನಿಕ್ಕಿ ಏರುಮೆ ಬುದ್ಧಿ ಕಲ್ಪದಿನಿ ಎಣ್ಣಮ್ಮಿ ಆರೆಗೆ ಬುದ್ಧಿ ತಿನ್ನತ ನಿಕ್ಕಿ ಕಲ್ಪ ಈ ಬುದ್ಧಿದ ವಿಷಯ ಎನ್ನ ಮಗ ಅಂತುದು ಕಲ್ಪೋಡು ಆ ಏತ್ ಸೋಕು ಕಲ್ಪೆ ದಾಯಗೊಂಡೆ ಐತೆ ಕಾಲೇಜಿಗೆ ಹೋಗ್ಬು ನಾ ಸೈನ್ಸ್ ಕಲ್ಪು ಸೈನ್ಸ್ ಕಲ್ತದ್ದು ಮೂರನಿ ಫಂಡಿ ಪೊಪ್ಪ ಇಂದು ಎಂಕುಂಡತಿ ಸೈನ್ಸ್ ಬುಕ್ ಕಲ್ಪೆ ರಾಪುಜಿ ಇರೇಂ ಕೊಂಚ ಮೊಬೈಲ್ ಎತ್ತುಕೊರ್ಲೆ ಐತೆ ಅನು ಸೈನ್ಸ್ ಕಲ್ಪು ಇಂಟರ್ನೆಟ್ ಯಾನಾಗ ಮೊಬೈಲ್ ಎತ್ತುಕೊರ್ನಿಯಾ ಆಯ ಉಂಡತ್ತ ಮೊಬೈಲ್ ಎತ್ತುಕೊರ್ನಿ ಕೂಡ್ಲೆ ಇಂಟರ್ನೆಟ್ ಸೈನ್ಸ್ ಕಲ್ಪುನು ರಾತ್ರಿ ಜಪ್ಪುನೆಗೆ ತುಂಬಾ ದೇವೇರ್ನ ಪಿಕ್ಚರ್ ತೂಪುನು ದೇವೇರ್ನ ಪಿಕ್ಚರ್ ತೂನಾಗ ఆయన ಮೋನೆಡೊಂಜಿ ಕಲೆ ತೂವೋಡು ಇರು ಒಂಜಿ ವಾ ದೆತ್ತು ಪಾಡ್ನ ಅಮ್ಮಿ ಮಗನ ಮೋನೆಡು ಕಲೆ ಪುನಗ ವರ್ಷರ ಸಣ್ಣ ಇದೆಗು ಅಂಚತ್ತು ಅವು ఆయన ಮೋನೆದ ಐಸಿರಾ ಎಂಗೊಂಜಿ ಪ್ಲೇಟ್ ಅವೇ ಓ ಶೀರಾ ఆయన ಮೋನೆದ ಒಂಜಿ ಭಾವನೆ ಇಂದು ಮೊಬೈಲ್ ಆಗಿನಿ ಇಲ್ಲಡ್ದು ಇದು ಹೋತಿ ಹೆಂಗೋ ತೆರೆ ಗೊತ್ತಿದ್ದಿ ಮೊಬೈಲ್ ನಾನಾರು ಅತಳ ಬಿತಳ ಸುತಳ ರಸಾತಳ ತಳ ಮಹಾತಳ ಪಾತಾಳಗಳನ್ನು ಪಾದದಡಿಯಲ್ಲಿ ತುಳಿದಿಟ್ಟ ಪರಾಕ್ರಮಶಾಲಿ ಇನ್ನ ಮಗೆ ರಾತ್ರಿ ತೂತೀನಿ ಸೈನ್ಸ್ ಬಯಲೋಜು
ಅವು ಎಂಚ ಬತ್ತೀನಿ ಓ ಅವು ಎಂಚ ಬತ್ತೀನಿ ಐಕ್ ಅವು ಈರು ಸರಿ ಇತ್ತನ ಬೈದಂದು ಆಂಡಲ ಎಂಚ ಬತ್ತೀನಿ ಅವು ರಸ್ಲಿಂಗ್ ಬೇ ಹೌದಾ ಪಿದ ಇರ್ತಾವು ಅವು ಎಂಜ ಮನಿಗೆ ಐಟ್ ಗೆಂದಿನಕ್ಲೆ ಗುಂಡಾತ ಒಂಜಿ ಮಲ್ಲ ಬೆಲ್ಟ್ ದಿಕ್ಕುಂಡು ಎಂತ ಮಲ್ಲ ಬೆಲ್ಟ್ ದಿಕ್ಕುಂಡು ಮೊಗ್ಲು ಪ್ಯಾಂಟೆ ಮಾಡಿದ್ದೇವೆ ಬೆಲ್ಟ್ ಇದೆ ಹೋದು ನಿಂದ ಕೊಡ್ತೇತ ಹಾ. ಎಂಕ್ ಮರಲಿ ಅವು ಸರಿಯಾಗಿ ಎಂಗು ಕಾಸು ಬೋಡಿ ಕಾಸು ನಿನ್ನ ಅಮ್ಮ ಎರಡಗೇನು ಓ ನಿನ್ನ ಅಮ್ಮ ಎರಡಗೇನು ಅಮ್ಮೇಲೆ ಕೊಟ್ಬಿಟ್ಟರಿ ಅದಕ್ಕೆ ಎಂಗು ಕಾಸು ಬೋಡು ನಿಕ್ಕ ಕಾಸು ದಾಯ ಬಾಬಾ ಎಂಗು ಲವ್ ಆತುಂಡು ಅಂತ ಲವ್ವರ್ಗೆ ಖರ್ಚು ಮಾಡಿ ಬರ ಎಂಗು ಕಾಸು ಬೋಡು ನಿಕ್ಕಲ ಲವ್ ಆಂಡ್ ನನ್ನ ಲವ್ ತವಿಸ 200% ಸಾಕ್ಷರತೆ ಅತ್ಯ ನಿಕ್ಕ ಲವ್ ಲವ್ ವರ್ಗ ಕೊರ್ರೆ ಕಾಸಾತ ಎನ್ನಲ ಅಂಗಡಿ ಹಿಡ್ದಾಲ ಬೇರಜ್ಜ ಒಂಚೂರು ಕಾಸು ಕಮ್ಮಿ ಉಂಡು ಯಾವ್ದ ಗೊತ್ತುಂಡ ಒಂಜಿ ಕಾಸು ಮಲ್ಪನ ಐಡಿಯಾ ಉಂಡು ಜನ ಫಂಡ್ ಅಂಚೆನ್ ಮಲ್ಪೋಡು ಮಾತ್ರ ಎಂಜಿನ ಗೊತ್ತುಂಡ ಇಡೆಗೇರ ಒಂಜಿ ಗಿರಾಕಿ ಬರ್ಪೇರು ಆ ಗಿರಾಕಿ ಬತ್ತಿನೊಂಡದ ಅಕುಲ್ಡ ಈ ಪೆದಂಬು ಪಾತಿರ್ದು ಅಕುಲ್ ನಿನ್ನ ಕೆತ್ತಂಡೆಗೆ ಹಾಕಲೆಕ ಮಲ್ಪೋಡು ಮಲ್ತಿ ಕೂಡ್ಲೆ ಈ ಸೈತ್ ಲೆಕ್ಕ ಆಕ್ಟ್ ಮಲ್ಪೋಡು ಅಕುಲ್ಡ ಅನ್ ಕಾಸು ದಿತ್ತು ನೋಡು ಬಕ ಒಂಜಿ ಏರಿಯಾಗಲ ಗೊತ್ತೇ ಯಾರ ಬಲ್ಲಿ ಮಾತ್ರ ಆವತ್ತ ಅಲ್ಲ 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 ಏರಾವರಿ ಬರೊಂದಿಲ್ಲಿ ಅಲ್ಲ ತಿಂಗಾರ ಮುಟ್ಟು ಅವ ओए कौन रे उन्हें ಆ ಎಕಡೆ ದಿಂಚಿ ಬಿರದಾಯ ತಿರುಗು ದೂಪುನು ಅವು ఆయన ಅಮ್ಮೇರು ದೂಪುನೆ ఆయన ಅಮ್ಮೇರು ಬಾ ನೋಡಿದ್ಯಾರ ಅವು ನಿನ್ನ ಅಮ್ಮೇರು ಹಲೋ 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 ದಾದಾ ಮೈಕ್ ಚೆಕ್ ಮಾಡ್ದಿ ಹಲೋ ಹಲೋ ದಾದಾ ಯಾಲ ಮೈಕ್ ಟೆಸ್ಟ್ ಮಾಡ್ತೀನಿ ನಿನ್ನ ಮೈಕ್ ಚೆಕ್ ಮಾಡ್ತೀನಿ ಓ ಮೈಕ್ ಚೆಕ್ ಮಾಡ್ತೀನಿ ಮೈಕ್ ಚೆಕ್ ಮಾಡಿ ಬರ್ಬ ಜನದ ಎದ್ದಿತ್ತಿನಾಗ್ಲೇ ಮೈಕ್ ಚೆಕ್ ಮಾಡ್ತೀನಿ ಬಕ ಎಕಡರ ಕೆಟ್ಟಿದ್ದೀನಿ ಅಂಚೆನೆ ಅದು ಅಣ್ಣ ಹಿರಿಯರನ್ನ ಲಕ್ಕಿ ಅಣ್ಣ ಹಿರಿಯರಣ್ಣ ಲಕ್ಕಿ ಹಿರಿಯರನ್ನ ಲಕ್ಕಿ ಕೆಲವು ಸರ್ತಿ ಲಕ್ಕಿ ಅನ್ನ ಹಿರಿಯರನ್ನ ಚೂರು ತುಂಬಲಾಗಿ ಪಲ್ಲೆ ಅನ್ನ ಎನ್ನ ಬುದರ್ ಲಕ್ಕಿ ಯಾವ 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 ಅಣ್ಣ ಪುದ ಲಕ್ಕಿ ವಾ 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 ಅಣ್ಣ ಪುದ ఆయన పుదరించిన ಲಕ್ಕಿ యావా ಮಂಗೆ ಅಣ್ಣ ಇರು ಏರು ಯಾನ್ ಏರಂದ್ ಗೊತ್ತಾಯ್ತ ನಿಕ್ ನಮ್ಮ ಎಲ್ಲಿಯೊಬ್ಬನ 2 ಜನ ಒಟ್ಟಿಗೆ ಒಬ್ಬಂತೀನಿ ನಮ್ಮ ಆಯೆ ಕರ್ಮ ಹೆಂಗ್ ಗೊತ್ತೇ ಏರು ತಕೈ ಹಾ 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 ಎಲ್ಲಿಯಪ್ಪನಾಗ ಹಾ ಹಾ ಏರು ಏರು ಉಮ್ಮ ಯಾನಿಯ ಲಕ್ಷ್ಮಣನ ಮಲ್ಲಮಗೆ ಲಕ್ಕಿ ಓ ಈ ಲಕ್ಷ್ಮಣನ ಮಗೇನ ಬಕ್ಕ ವಿ4 ಲಕ್ಷ್ಮಣನ ಎಂಡ ಒಂಜಿ ಪಾತೆರ ಅಂಚಿಜರ ಎಂಗೊಂಜಿ ಮಗೆ ಉಂಡು ವಿಪೋರ್ದ ಲಕ್ಷ್ಮಣನೆ ಪಂಡ್ರೆ ಇದ ನನ್ನ ಕುಟುಂಬದ ಅವು CPL ಸ್ಟಾರ್ಟ್ ಆನಾಗ ನನ್ನ ಜೊತೊಂದಿರ್ ಅಂಡ ಏ ಏನ ಮುಟ್ಟನ ಬರಬಡ್ಚಿ ಮುಟ್ಟನ ಜಾರ ರೌಡಿ ಪಿಟಿಕಲ್ ಬೋಡೋಡು ಕಾದಮೆ ಅವೇ ಅನ್ ಕೋಡಿನಿ ಚೆಕ್ಕಿ ಯಾನ್ ಭೂತವಲ ಮೀಟ್ ವತ್ತು ನಾನು ಏ ಬೋಡೋಡು ನಿಕುಲ್ ಬೋಡೋಡು ಅಜ್ಜ ಬೋಡ್ನ ಬೋಡು ಹೌದಾ ನಿನ್ನ ಮೈಟು ಉಂಡು ಕಳೆ ನೀವು ಅವು ಯಾನ್ ಪೆಟ್ಟಿಸ್ತಾತ ಅವು ಪೆಟ್ಟಿಸ್ಟಿಗೆ ಒಂಜಿ ಕಲೆ ಟ್ರೇಡ್ ಮಾರ್ಕ್ ಕಲೆ ಆ ಕಲೆ ಮೂಲಿತ್ತಿನ ಬೊರ್ಲು ದೊಜ್ಜಿ ಬಕಾಲೆ ಪಡು ಮೂಲಿತ್ತಿನ ಬೊರ್ಲು ದೊಜ್ಜಿ ಆಗಿ ಐನ್ ಇಂಚ ದೇಪ್ಪುನು ಇಂಚ ದೀಪುನು ಆಣ ನನ್ನ ಆಯ್ಗೋಲ ಮುಲ್ತು ದೇತ್ತದ ಮೂಲೆ ದೀವಡ ಯಾ ಅದಕ್ಕೆ ಏರ್ ದೃಷ್ಟಿ ಪಾಡಿಯರಿಯಾ ಅವು ದೃಷ್ಟಿದ ಮೂಲ ಆದಿ ಗೊತ್ತು ನೀವು ಬಾಬು ಇಡ ಇಡ ಎಂಕಲ ಸಂಘದ ನೂದನೆ ವರ್ಷ ಉಂಡು ಮೇ ಬಾಬು ಹಾ, ಹಾ. ಈ ಜವನಿಯರ್ ಮಾತ ಪಂಡೇರು ಅಣ್ಣ ಒಂದು ಒಡ್ಡ ಭಾಷಣ ಅನ್ಕೊಂಡು ಬೋಡು ಯಾನ ಈ ಕಿಡೆ ಬತ್ತು ಏರ್ಲು ಉಲ್ಲೇರ ಎಡ್ಡೆ ಭಾಷಣ ಅನ್ಕೊಂಡು ಉಳ್ಳೇರು ಸೈಡ್ ಹಾಕ್ಯ ಯಾನ್ ತೋಜರ್ಚ ಉಳ್ಳೇರು ಜನ ಉಳ್ಳೇರು ಮುರನೀರು ಮಹಿಳಾ ಸಮಾಜದ ಒಂಜಿ ಮೀಟಿಂಗ್ ಅನ್ನಾಗ ಒಂಜಿ ಸಮಾವೇಶ ಅಂದ್ ಅಪ್ಪಗೊಂಜಿ ಬಾರಿ ಸೋಕುದ ಒಂಜಿ ಭಾಷಣ ಮಲ್ತಿದ್ದೀರ ಬೆಂಗಳೂರದ ಒಂಜಿ ಪುಂಜೋಯಿ ನಮ್ಮ ಪುಷ್ಪ ಆನತೆ ಎನ್ನ ಪುಸ್ಕ ಆರು ಹಾವು ಡಾಯಬನ್ನಿಗೆ ಆರು ಎಡ್ಡೆ ಬಾರಿ ಸೋಕು ಪಾತಿರು ಪಂಡ ಒಟ್ರಾಸಿ ಏರೆಲ್ಲ ಲೆತ್ತದ ಪ್ರಯೋಜನ ಇಚ್ಚಿ ಪಂಡ ಪಾತಿರು ನಾಟ್ಲೆ ಲೆಪ್ಪುಡು ವಾಸನ ಸ್ಟೇಜ್ ರತ್ತ ಎನ್ನ ತಿಗಲೆ ರತ್ತ ಅದು ಯಾನ್ ಡಾಯ್ ಬನ್ನಿ ಪಂಡ ಆರೆ ಲೆಪ್ಪುಡು ಈರಡಾರ್ನ ನಂಬರ್ ಮೋನಿ ಉಂಡ ನಂಬರ್ ಉಂಡು ಮೇ ನಂಬರ್ ಉಂಡು ಈರ ಎಂಚ ದಿಕ್ಕಿನಿ ಆ ಮುರಣಿ ಅಲ್ಬನ್ನ ದೊಲ್ಲೆ ಕಾರ್ದ ಲಾಸ್ಟ್ ಕೊರಿಯಲ್ಲ
ಇರ್ಲ ಹುಷಾರಿಲ್ಲ ಅವಾಗ ಫೋನ್ ನಂಬರ್ ಇತ್ತು ನನ್ನ ಒಂಜಿ ಫೋನ್ ಅನ್ಪ್ಲಿ ಫೋನ್ ಮಾಡ್ಪುಗ ಫೋನ್ ಮಲ್ತದ್ದು ಪನ್ಲೆ ಒಂಜಿ ರಾತ್ರಿ 12 ಗಂಟೆಗೆ ಅದೇ 12 ಗಂಟೆಗೆ ಅನ್ನಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅದು ನೆಟ್ ಒಂಜಿ ನಂಬರ್ ದೆತ್ತು ಫೋನ್ ಮಾಡ್ತುಮೆ ಎಂಕು ಒತ್ತೆರತ್ತಿದ್ದೆ ಯಾವೇ ನಿಕ್ಕಲು ಒತ್ತರ ಗೊತ್ತಿಜ್ಜ ನಮೆ ಆಯ್ತು ಒಂಜಿ ಪುಸ್ತಕ ಕನ್ನಾಡು ಪುಷ್ಪ ಕನ್ನಡ ಅತಿ ದಯಪಂಡ ಪುಸ್ತಕ ಪನೋಡು ಬಾಬಣ್ಣೆ ಪಣ್ಣಿ ರಾತ್ರಿ 12 ಗಂಟೆಗೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅದು ಇರು ಪಾತೇರುಡು ಬತ್ತದ ಪೂರ ಸೇರ್ದಿನ ಕಡ ಇರು ಬಾರಿ ಪೊರ್ಲು ಮರ್ಲ ಏನು ಪುಷ್ಪ ನಾಡು ನಾಡು ಪುಷ್ಪ ದಿಕ್ಕುಜ ಪುಷ್ಪ ಸಾಲು ಅಲಿತ್ತ ಕುರಿಡಿ ಓ ದೇವ ನಿನ್ನೆ ಎಂಜಿನ ಮೇ ಪುಷ್ಪ ಇತ್ತ ಯಾನ್ ಅಂಚ ಪನ್ನಿ ಅತ್ತು ಹೈಟ್ ಪುಷ್ಪಕ್ಕನ್ನು ಮೊಬೈಲ್ ನಂಬರ್ ನಾಡು ಬನ್ನಿ ನಿಂಡ ನಂಬರ್ ದೆಪ್ಪೆರ ಫ್ರಿಜ್ ದೀತಿನ ಭೂತ ಹಿಂದೆ ಪೂವನ್ನ ಮಾರ್ಲ ನಂಬರ್ ನಾಡು ಮೇ ಪುಷ್ಪನೇ ಪೀಟ್ ನಾಡು ಸಿ ಸಿ ಅತ್ತು ಪುಷ್ಪಕ್ಕ ಸ್ಟಾರ್ಟಿಂಗ್ ಪಿ ಆತೆ ಬರ್ಪುನು ಪಿ ಪುಷ್ಪಕ್ಕ ನಾಡವ ಬಕ ಬಾಬಣ್ಣೆ ಪಣ್ಣಿ ರಾತ್ರಿ 12 ಗಂಟೆಗೆ ಬರೋಡು ಪೂರ ಬಾತಿನಕ್ಲೆ ಮಾತೀರಿ ಖುಷಿ ಅವ್ರು ಪಣ್ ಅವ ನೆನೆ ಹಲೋ ಬಾಬಣ್ಣೆ ಬನ್ನಿ ಹಲೋ ಕೇಬಿಕ್ ದಿಲಯ ಕೇಬಿಕ್ ಅವ್ ಮುಂತು ದ್ವೈಪಂದ ವೈಪೇರೆ ನೀನು ಬಾರೆದ ಬಲ್ಲ ಕೆಬಿಡ್ದು ಇದು ಭಾತಿ ಹಲೋ ಬಾಬಣ್ಣೆ ಪುಷ್ಪಕ್ಕ ಅಂದು ಬಾಬನ್ನೆ ಬಂಡೇರಿ ಇದು ರಾತ್ರಿ 12 ಗಂಟೆಗೆ ಬರೋಟಿಗೆ ಯಾವೇ ಅರೆಗಿನ ತೂವರಿಗೆ ಅರೆಗಿನ ತೂರಿಬೇಕ ಖುಷಿ ಆದ ಜನಕ್ಲು ಪೂರ ಖುಷಿ ಆದ ಮಗ ಗಡಿ ಗಡಿ ಲಪ್ಪೋಡಿಗೆ ಪುಷ್ಪಕ್ಕ ಇರು ಬರೋಟಿಗೆ ಪುಸ್ತಕ ಇಟ್ಟುಲ್ಲೇದು ಅತ್ತು ಮೇಡಮ್ ಅವು ಕತ್ತೀನಿ ಮೇಡಮ್ ಕಂಪನಿಯಲ್ಲಿ ನಮ್ಮ ಎಲ್ಲ ಅಂಜಿದ ಭಾಷಾ ನೀನಿ ಅಣ್ಣ ಅನ್ನದ ಅವ್ರ ನಾಯ್ಡದ ಗಡೆ ನೇರಿ ಅವ್ ನಾಯಿಗೆ ಮಾತ್ರ ಅಂದಾಜೆ ಅಲ್ಲಿ ಫೋನ್ ಪುಷ್ಪನ ಯಾನ್ ಹತ್ತು ಬಂದು ಎಂಕ ನೆರ್ಪಲ ಯಬಾ ಅಂದು ಪುಷ್ಪಾತ್ಯ ಅತ್ತವಾಗ ಅಂದು ಪುರ್ಸಿ ಏನ್ ಬೇಡ ಬಡ್ಡಿ ಕಾಸ್ತಿ ತೊಂದೆ ಮಾರೆ ಮಿ ವಿಕ್ರಮ್ ಬೇತಲ್ಲ ಕೆನ್ನ ಪಿರೋಡ್ ಇಲ್ಲೆಯ ಆಡ ಪನವ ಯಾನ್ ಮೂಲಿ ಇಜ್ಜಿಂದ ಪನವ ಹೆಂಗ್ ಜಾನ್ ಈ ಪನ ಯಾನ್ ಇಜ್ಜಿಂದ ಪನ ಹಲೋ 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 ಆ ಲಕ್ಕಿ ಒಳ್ಳೆಗೆ ಲಕ್ಕಿ ಮುಳಿಜ್ಜೆ ಆಯೆ ಬಾಬನ ಅಂಗಡಿ ಕೊರ್ದು ಪೋತೆಗೆ ಅಂಚಂದ ಲಕ್ಕಿ ಅಂತ ಬಣ್ಯರ ಬಂದಿರು ಲಕ್ಕಿ ಇದ್ದೇರು ಇತ್ತೆ ನಿಗುಲು ಅಲ್ಲಾರು ಎಂಕ್ಲು ಬಾಬನ ಅಂಗಡಿ ನುಲ್ಲ ಇತ್ತೆ ಲಕ್ಕಿ ದಾದ ಮಲ್ತೊಂದುಲ್ಲೆ ಲಕ್ಕಿ ದಾದ ಅಂತ ನುಲ್ಲೆ ವನೋಡು ಲಕ್ಕಿ ಸಲಕ್ಕ ಸೈದೆಗೆ ಲಕ್ಕಿ ಬಂಡೆ ಆಯ ಲಕ್ಕ ಸೈತೆಗೆ ಪುನದೊಪ್ಪರೆ ಇತ್ತೆ ಬರ್ಪೆಗೆ ಬನ ಅವ ದಾದಗೆ ಲಕ್ಕಿ ಬರ್ಪೆಗೆ ಚೆಕ್ ಮೇ ಬರ್ಪೇನಾ ಓ ದೇವ ಎಂಕ ಫಿಟ್ಟಿಂಗ್ ದಿದ್ದಲ್ಲ ಕಡ್ದಿತ್ತೆ ಮಾರೆ ಮರ್ಲಿ ನಾನು ಪುಣಿತೇನೆ ಬೇಗಲೆ ನಾನು ಒಂಜಿ ವೆಲ್ಟೆ ಫಿಟ್ಟಿಂಗ್ ದಿಪ್ಪ ಅಮ್ಮ ಕಲ್ಪವೆ ನಿಕ್ಕೆ ಬಾಲೆ ಇಡಲ್ಲ ಯಾನ್ ಬೊಕ್ಕ ನಿಗ ಲಾಲಿಪಾಪ್ ಮಾಲೇನಿದೆ ತುಗುರ್ಪವ ಈ ಎಂಕೊಂಜಿ ಎಲ್ಲಿ ಹೆಲ್ಪ್ ಮಲ್ಪೋಡು ಮಲ್ಪೋತ ಈತೆ ಆಯ್ ಬರ್ಪಿ ಮಂಗಿ ಆಯ್ ಬರ್ನ ಗೀತೆ ಬನೋಡು ಯಾನಿಂದ ಕಾಸು ಕೊಡ್ತೆ ಆಂಡ್ ಅವ್ನು ಏರೆಗ್ಲ ಕೊರ್ರೆವಲ್ಲಿಗೆ ಯಾನಿಂದ ಕಾಸು ಕೊಡ್ತೆ ಆಂಡ್ ಅವ್ನು ಏರೆಗ್ಲ ಕೊರ್ರೆವಲ್ಲಿಗೆ ಕಾಸು ಕೊಡ್ತಾರಿಗೆ ಏರಿಗಳ ಕೊರಿಯರಲ್ಲಿ ಯಾನಿಂದ ಕಾಸು ಕೊಡ್ತೆ ಏರಿಗಳ ಕೊರಿಯರ್ ಯಾನಿಂದ ಕಾಸು ಕೊಡ್ತೆ ಏರಿಗಳ ಕೊರಿಯರ್ ಬಲ್ಲಿ ಕುಂತಿಯಣ ಈ ಕಾಲುವ ಪಟ್ಟಿಂಗ ಕೊರ್ಪಿನ ಕಾಸನ್ನು ಕೊರಂದೆ ಕುಲ್ದು ಇತ್ತ ಫೋನ್ ಮಲ್ಪನಾಗ ಏರೆರಡು ಕೊರ್ಪಿನ ಏರ್ ಬಾತೇರ್ನಿ ಇತ್ತ ಫೋನ್ ಬಾತೇರ್ನಿ ಏರು ಅತ್ತ ಕಾಲುವೆ ಎಂಚಿನ ನೋಡಿ ಕರಿಯಡ ದಾದನ ಒಂಜಿ ಪಂಡೆ ಒಂದು ಅಣ್ಣ ಆಮೇಲೆ ಒಂದು ಪಂಡಿ ಲೆಕ್ಕ ಲಕ್ಕಿ ದಾದ ಬನ್ನಿ ಗುಟ್ಟು ಆಯೆ ಪನ್ನಿ ಆಯಿಂದ ಕಾಸು ಕೊಡ್ತೆಗೆ ಆನೆ ಆನೆ ಏರಿಗಳ ಕೊರಿಯರ್ ಬಲ್ಲಿ ಅವು ಎಡ್ಡ ಎಣ್ಣೊಂಜಿ ಬರ್ಪಿನ ಕಾಸು ಬತ್ತನಪ್ಪ ಕಾಸು ಮೇಡಮ್ ಸರಿ ಇತ್ತೆ ಲಕ್ಕಿ ಎಂಕು ಕೊರ್ಪಿನ ಕಾಸು ಅವಡು ಇತ್ತೆ ಆಯ ಕೊರ್ತಿನ ಕಾಸು ನೀ ಎಂಕು ಕೊರು ಯಾನ್ ಏರಡಲ ಬಂತು ಕಾಸು ಕೊರು ಕಾಸಿಚ್ಚಿ ಕಾಸು ಇತ್ತೆ ಲಕ್ಕಿ ದಾದ ಪಂಡಿನಿ ಆಯಂಗು ಕಾಸು ಕೊಡ್ತೆಗೆ ಆನೆ ಆನೆ ಏರಿಗಳ ಕೊರಿಯರ್ ಬಲ್ಲಿ ಆ ಎಂಕ ಕಾಸು ಕೊರ್ಪಿನ ಅವಡು ಈ ಎಂಕು ಕೊರು ಯಾನ್ ಎರಡಲ ಪನ್ಪು ಎನ್ನ ಕಾಸಿಚ್ಚಿ ಅಯ್ಯೋ ದೇವರ ಒಂದು ಕೊರ್ತಿನ ವೈದ್ಯ ಸಂತ ಇತ್ತ ಕುಡರ ಪನ್ಪಿನಿ ಈ ಎನ್ನ ತೂತು ಜಾ ಅವಿದಿಲ್ಲ ಅಂದು ಅಂಚ ಎನ್ನ ಗರ್ವನ್ ತೂತು ಜಾ ಅಣ್ಣ ಎನ್ನ ಇದ್ದಣ್ಣ ಕಾಸು ಇರಡ ಕಾಸು ಗರ್ವನ್ ತೂತು ಇರಡ ಕಾಸುಂಡ ಎಂಡ ಕಾಸು ಇತ್ತಿನೇ ಕತ್ತ ಯಾನ ಆಗ ಕೊಡ್ತೀನಿ ಆಯ್ತ ಬಡ್ಡಿ ಲಜ್ಜಿ ಅಸಲ್ ಲಜ್ಜಿ ಆಯ್ತು ಫೋನ್ ಮಲ್ಪನಾಗ ಪ್ರತಿ ಒಂದು ದಿನಲ್ಲ ಫೋನ್ ಎರಡೆರಡು ಕೊಡ್ದು ಒಡೆ ಒಡೆ ಬೋಪಿ ಇನ್ನು ಇತ್ತ ನಿಂದ ಕೊಡ್ತೇತ ಕಾಸು ಎಂಕು ಕೊಡು ಅಣ್ಣ ಕಾಸಿಚ್ಚಿ ಬ್ಯಾಟಿಂಗ್ ನಾಯ್ಕಲ್ ಬರ
నిక్కుదాదాన్ని ನಾಟಕ ಕಾಸು ಮಂಗೆ ಹುಷಾರ್ಲಿ ಉಂಟು ಕಾಸು ಓ ಭಾಷೆ ಕೇಳ್ತೀನಿ ಅಂದೆ ಎಂಗಿನ ಮಲ್ತ ಮಾರ ಒಂಜಿ ಪಾಪ ಅವ್ರಿ ಹುಡುಗನ ಪೂರ ಧರ್ಮ ಕೆರ್ತು ಪಾಡ್ಜನ ಮಾರ ತುಲ ಅಲ್ಲ ನಿಗರ್ ಉಂಟುಲ ಇವಾ ಜನ ಮಾರ ಏರು ಓಲು ಯಾನ್ ಕೆರ್ತಜಿ ಇವಾಗ ಯಾನ್ ಕೇರ್ನಿಯ ತುಲ ಯಾನ್ ಖಾಲಿ ಒಂಜಿ ಬೆಟ್ಟು ಬುಟ್ನಿ ಓಲು ಇಂದ ಉಸಿರಾಟ ಉಂಟುದು ಹೃದಯ ಬಡಿತಲ್ಲ ಉಂಟುದುಂಡಿ ಮಾರ ಓ ರುಸಿ ರುಚಿ ಆಸೆ ಕೇಳ್ತೀನಿ ತರ್ಮೋ ಕೆರಿಯತ್ತೆ ಅಣ್ಣ ಹೃದಯ ಬಡಿತಲ್ಲ ಉಸಿರ್ಲ ಐಟೆ ಪೋಪುಣ పోపుండు ఏర్పండి నెట్టే ఉసిరు పోపుండు అల్పాడదు జాస్తి ఉసిరు మూలు పోపుండు గాలి ఉసిరత్తి ಕೆಸಾರ್ಲ ಧರ್ಮ ಕೆರಿಯತ್ತ ಮಗ ನಿಕ್ಕ ಕಲ್ಪ ಉಂಟು ಯಾನ್ ಇದ್ದ ಪೊಲೀಸಿಗೆ ಫೋನ್ ಅಂತದ್ದು ಅಣ್ಣ ಪೊಲೀಸ್ ಗೊಂಜಿ ಫೋನ್ ಮಲ್ಪಾಡೆ ಅಣ್ಣ ಅಮ್ಮ ಬಂಟ ಪೊಲೀಸ್ ಗೊಂಜಿ ಫೋನ್ ಮಲ್ಪಾಡೆ ತುಲ ತುಲ ದಾದಾ ನೆಕ್ ಬೇತದಲ್ಲ ಐಡಿಯಾ ಇತ್ತ ಐಡಿಯಾ ಉಂಟು ನಿಂಗೆ 7 ಸಾವಿರ ಖರ್ಚು ಕಮ್ಮಿ ಒಂದು ಕಮ್ಮಿ ಅವನಿಗೆ ದೀಪಾವಳಿ ಡಿಸ್ಕೌಂಟ್ ಆಚಾರ ಆಚಾರ ಬೋರ್ಡ್ ಸರಿ ಸರಿ ಒಂಜಿ ನಿಮಿಷ ಅಂಡ ಏನೊಂಜಿ ಫೋನ್ ಮಲ್ತಿರ್ವೆ ಫೋನ್ ಎಂಜಿನ ಹಾಕೊಂಡು ಮಾಡ ಫೋನ್ ಎಂಜಿನ ಹಾಕೊಂಡು ಲೇಟ್ ಆಗುಂಡು 15 ನಿಮಿಷದಲ್ಲಿ ಪುನಃ ಬರ್ತದ ಅವಡು ಪಕ್ಕದಲ್ಲ ಪ್ರಯೋಜನ ಹೆಚ್ಚಿ ಬೇಗ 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 ಪೋಸ್ಟ್ ಫೋನ್ ಪಾತಿರ್ರೆ ಬಿಡ್ಲೆ ಅಣ್ಣ ಫೋನ್ ಪಾತಿರ್ರೆ ಲೇಟ್ ಆಗುಂಡು ಮಾರು ಅವು ಪೋಸ್ಟ್ ವಾಡೆ ಅನ್ಕೊಂಡು ಪೋಸ್ಟ್ ಲೇಡಿಗೆ ಗೊತ್ತಾಗ ಪುನೋಡು ಈ ಫೋನ್ ಎಂಜಿನ ನೇಲ್ಮಿಯ ಪುನಃ ಮುಳು ಕುರಿಯರ್ ಅಂಡ್ 15 ನಿಮಿಷದಲ್ಲಿ ಪೊತ್ತಾಡು ಯಾನು ಎಂಜಿನ ಇತ್ತೆ ಪುನಃ ಆಯ್ ಸೈನಗ ಅಂಚಿ ಮಂಡೆ ಬಾರ್ದು ಸೈತಿತ್ತೆ ಇತ್ತೆ ಇಂಚ ತಿರುಗಿನಿ ಆಯ್ ಸೈತಿ ಆಯ್ ಜೋಡ್ಲೆ ಜನ ಮಾರು ತಪ್ಪು ಜೀಪ ಪುನಃ ಅಂಚಿ ಹೋಗುನು ಪುನಃ ಸರಿಂದು ಆಸೆ ಕೊರು ಮಾರ ಈ ಮರ ಕಣ್ಣು ಮುಲ್ಲದು ತುಲ ಮರ ಪುನಃ ತಿರುಗಿದಿನ ತಾವು ಪುನಃ ಸರಿಂದು ಏರ್ ಬನ್ನಿ ಪುನಃ ಸರಿ ಅಂಚಿ ಮನೆಗೆ ಮಾಡುದುಂಡು ಪಾಡೆ ರಾತ್ರಿ ಆಟಕ್ಕೆ ಹೋತಾನ ಆಟೋಗೆ ಹೋತೆ ಬೊಕ್ಕ ಓದಿ ಫುಲ್ಲು ನಿದ್ರೆ ಹಾಜಿರ್ದ ನಿಕ್ಕದಾಳು ತೋಜಿ ಕುಲೆ ತೊಪ್ಪತ್ರೋಂಡು ನಿಕ್ಕಿತ್ತ ಭ್ರಮೆ ಶುರು ಅಂಡು ದಾಲೇಜಿ ಒಂಜಿ 5 ನಿಮಿಷ ಕಣ್ಣು ಮುಚ್ಚಿದಿಂಚನೆ ಉಚ್ಚಿದು ಕುಡದೆತ್ತುದುಲ ಸರಿಯಾಪುಂಡು ದೇವರೇ ಎನ್ನ ಕಣ್ಣತ್ತಿ ನಿನ್ನ ಕಣ್ಣು ಮಾರೆ ಭ್ರಮೆ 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 ತುಲ ಸರಿಯೇ ತುಲ ಎಂಚೊಂಡು ಸರಿ ಉಂಡ ಕಾಸು ಕೊರು ಎಂಚಿನ ಕಾಸು ಕೊರು ಯಾನೊಂಚೂರು ಪುನಃ ತೂದು ಬರ್ತಾರೆ ಪುನಃ ಎಂಜಿನ ಪೊಣ್ಣನ್ ತೂಪುಂದೆ ದಾಲಜಿ ಈ ಎಕಡೆ ಹಾಕದ ಕೆರ್ಪುನುಂಡದ ಒಂಜಿ ಲಾಯರ್ ಎಕಡೆ ದಿಂಚಿ ತೂ ಒಂದುಲ್ಲೇರು ಈ 7 ಸಾವಿರ ಕೊರ್ತು ಪೋಪಂಡ ಬೇಗ ಪೋಲ ಲೇಟ್ ಅಂಡ 6 ಲಕ್ಷ ಫೈನ್ ಬಾರ್ ಜೈಲು ಗುಲ್ಲಾಯ ಬೇಗ ಬೇಗ ಎಂಜ ನಾಡು ಎಂಜ ನಾಡು ಲಾಯರ್ ಒಳ್ಳೆ ಬಕ ಆರು ನಿನ್ನ ಅಮ್ಮೇರ ಕಪ್ಪಂಗಿದಾರ ಲಾಯರಿಯಾ ಲಾಯರ್ ಎಲ್ಲ ಗೊತ್ತಾರ ಅಂಚ ನಾರ್ನ ಬರಿಟ್ಟು ಬೊಲ್ದಂಗಿದ್ದಾರೆ ಏರು ಆರಿನ ಸಿದ್ಯಮ್ಮೆ ನಿಕ್ಕು பேருக்கு பத்தின எர்மெத ரேட்டுது காசு கொரு மாறு ಬೇಗವು ಅಂಚ ಅತ್ತನ್ನ ಎಂಕ ಕಾಸು ಬಂದು ಒಂಚೂರು ತೂರಕ್ಕೆ ಕಾಸು ಕೊರು ಮಾರು ಈ ಟೈಮ್ ಏರ್ ಫೋನ್ ಮಾಡ್ಕೊಂಡು ಗಾಡಿ ಗಾಡಿ ಓ ನಾಯಿ ಇದಾದ ನಾಡು ದಾದ ಕಾಸು ನಾಡು ನಾಡವ ನಾಡ್ ನಾಯಿ ನಾಡ್ ನಾಯಿ ನಾಯಿ ನಾಡ್ ನಾಯಿ ನಕ್ ನಾಯಿ ಭ್ರಮೆ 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 ಕುರು ಕುರು 15 ನಿಮಿಷ ಕುರು ಒಂಜಿ ನಿಮಿಷ ಅನ್ನ ಲೆಕ್ಕ ಮಲ್ಪುಡುವೆ ಏತ್ ಬನ್ನಿ ಈ ಆಜಿ ಸರ್ ಲಾಸ್ಟ್ ಆಜಿ ಸರ್ ಅಂಚಿಲೆ ಜಿಂಚಿಲೆ ಜಾಸ್ತಿ ಸರ್ ಕುರು ಆಯ್ತು ಕಮ್ಮಿ ಆವಂದ ಅವು ಇರಬೇಕು ಪೊಲೀಸರಿ ಆಜತ್ ಯಾನು ಎಲ್ಲ ಬೊಡ್ಡ ಕೊರ್ಪೆ ಅಣ್ಣ ಒಂಜಿ ನಿಮಿಷ ಅಂಡರ ಒಂಜಿ ನಿಮಿಷ ಯಾನೊಂಚೂರು ಪುನಟ ಮಾತಾಡ್ದು ಬರ್ತೆ ಪುನಃ ನೆಂಜಿ ಸಾಂಗ್ ತೂಪುಣ್ಯ ಪುನಃ ಸೈತಿನ ಪುನಃ ನೆಂಜಿನ ತೂಪುಣ್ಯ ಅಂಚತ್ ಆ ಏಕಡೆ ಫೋನಾಗ ದಾದನ ಪಂಡದು ಬೋತ್ ಅವು ಎಂಕ ಕೇ ನೋಡು ಪುನಟ ಪುನಃ ಟೆಂಚಿನ ಸಾಂಗ್ ಪಾತೀರಿ ನಿಮ್ಗೆ ಜನ ಮಾರು ಒಂದು ಪುನಃ ಓ ಪುನಃ ಓ ಪಂಡಿಲಕ್ಕ ಲಕ್ಕಿ ಫೋನಾಗ ದಾದ ಗುಟ್ಟು ಪಂಡದು ಪೋಯಿ ನೆಂಜಿ ಸಾವಲ್ ಪುಣ್ಯ ಏ ಸಲ ಗಡಿ ಗಡಿ ಪಂಡದ ಬಚ್ಚುದ ಓ ಓ ಸಿ ಓ ಓ ಇಟಲ್ಲ ಇಟಲ್ಲ ನೆರಿಯರ ಏರ್ ನೆಡ್ಕೊಂಡು ಈ ಏರ್ದ ಪಾತೀರ್ನು ಭ್ರಮೆನ ಒರಿ ಒರಿ ಪಾತೀರನಿಲ್ಲ ಓ ಪಾಸಿಗಡಿನ
ಇಕ್ಕದ ಭ್ರಮೆ ಶುರುವಾಂಡು ಕೂಲ ತಪ್ಪದ್ರ ಶುರುವಾಂಡು ಬೇಗ ಪೋ ಏಟಾಂಡ ಕಾಸು ಅಣ್ಣ ತಮ್ಮಯ ಬಂಟ ನನ್ನ ಎರಡಲ್ಲ ಪನ್ನಡ ನೆಟ್ಟು ಒಂತೆ ಕಾಸಾರಿಗೆ ವಕೀಲರಿಗೆಲ್ಲ ಕೊರ್ಲೆ ಇಜ್ಜಿಜಿ ಆಯ್ತು ಅಲ್ಲ ಈರ್ನ ಉಪಕಾರ ಮಸ್ತ್ ಮಲ್ಲ ಅಂದಣ್ಣ ನಿಕ್ಕುಲು ಕುಲ್ಲೆ ಯಾನ್ ಬರ್ತ ಭ್ರಮೆ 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 ಅಂದಮ್ಮ ಭ್ರಮೆ ನೇ ಅಣ್ಣ ಮುಲ್ ಬಾಬನ ಅಂಗಡಿ ಹೋಲು ಭ್ರಮೆ ಭ್ರಮೆ ಈಗಂತ ದಾದ ಭ್ರಮೆಯ ಅಲ್ಲ ಅದಂತ ಭ್ರಮೆ ಉಂಟಿಜ್ ಮಾಡ ಭ್ರಮೆ ಕುಲ್ಲಾಡಿಯ ಆ ಜನ ನಂಗೆ 5 ಸಾರ ಕೊರ್ದು ಬೋಂಡು ಐನೇ ತರ್ದಾಯ್ತು ಐನೇ ತರ್ದ 2 ಸಾರ 2 ಸಾರ ನಿಕ್ಕು ಮಂಕಾವ ಬಾಕಿದ ಮಕ್ಕ ಇಂಜಿನ ಇದೆ ನಿನ್ನ ಆಕ್ಟಿಂಗ್ ದ ಲೆಡ್ಡೆ ಬುಜೆ ಇಂಚಿನ ಮುರನಿ ಬೇಗ ಸೈದ ಬಂದಿನಿ ಅಂಚೆ ಸೈಪುನ ಸೈನ ಕೊಂಚ ಸೈತಿ ಲೆಕ್ಕ ನೆಪ್ಪುಡಿಯ ಪುನವರ ಪಾತೇರ್ರಂಡ ಆಯ ಮಂಗೆ ನೆಟ್ಟಾಂದಿ ಗಡಿ ಗಡಿ ಲಪ್ಪುನು ಪಾತೇರು ಕೂಡ ಕಣ್ಣು ಬುಲಾದು ತೂಪುನು ಅವು ಮತ್ತೆ ಎಂಜಿನಕ್ಕೆ ಕಣ್ಣು ಬುಲ ದೀನೇಟ ತೀರ್ನ ಒಂಜಿ ಸಾರ ಗೊತ್ತಾಯ್ತು ಗೊತ್ತಾಂಡ ಸಮಾನ ನಿಂದ ತುಲ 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 ಇತ ನಿಂದ ಕಾಸಂಡು ಬಂದು ಗೊತ್ತಾಂಡು ಅಲ್ಲ ರಮೇಶ್ ಅಣ್ಣನ ಹುಲ್ಲಿ ಹತ್ತಿನಿದುಲ ತುಂಡರಿ ತುಂಡರಿ ನನ್ನ ಸುಂದರ ಮೋರೆಯ ಓದಿ ನೋಡುವೆಯ ಕಿನ್ನರಿ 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 ನನ್ನ ಪ್ರೇಮದ ಗಾಯನ ಊಟಿ ಕೇಳುವೆಯ ಯಬ್ಬ ಸಂತೆದನ ಯಾಂ ಬಂಗಾರದಂದೇನಿ ಕೋಲ್ ರಿಂಗಿದೈತಿ ನಾ ಕಿಸ್ ಕೊರ್ನತ್ತ ದೇ ಎಲ್ಲ ಜನ ಬರ್ತಡೆ ತಿರಿಂಗ್ ದಾದ ಗಿಫ್ಟ್ ಕೊರ್ಪಾರು ಯಾನ ಅವಂಡ ಹೆಂಗ್ ಗಿಫ್ಟ್ ಕೊರ್ಲೆ ಯಾನ ಅವಂಡ ಹೆಂಗ್ ಗಿಫ್ಟ್ ಕೊರ್ಲೆ ಯಾನ ಒಂಜಿ ಬಕೆಟ್ ಬೋಟ್ ಯಾವ ಬೋಟಿ ನಮ್ಮೇರೆ ಕೊರ್ಲೆ ಅಮ್ಮೇರೆ ಪಪ್ಪ ಪಪ್ಪ ಇರೇಗ ಬೋಟಿ ಕೊರಡಿಗೆ ಹಾಲು ಬನ್ನಿ ಇರೇಗ ಬೋಟಿ ಬೋಡ ಬೆಚ್ಚ ನೀರಾವ ಓ ಬೋಟಿ ಅಜ್ಜಿ ಸೂಂಟಿ ಬೋಟಿನ ಬಡಿದಿ ಕೊರ್ಲೆ ಅವೇ ಓಟೆ ಬುಡೇದಿ ಹಾಲೆನಾಗ ಮುಕ್ಕು ತಿಂದಾತೀಜ ಅಂದೆ ಇರ್ ಮುಕ್ಕು ತಿಂತಾರೆ ಅಂದು ಒಂತೆತ್ತು ನಾನು ತಿಂದಿ ನಡಿಗೆ ಅಂದೆ ಎಲ್ಲ ಜನ ಬರ್ತಡೆಗೆ ದಾದ ಗಿಫ್ಟ್ ಕೊರ್ಪಾರು ಯಾನಿಕ್ ರಡ್ ರಿಂಗು ಕೊರ್ಪೆ ತಿಕ್ಕುದೀನಿ ಮೂಜಿ ಸಾರ್ ಐಟ್ ಬಂಗಾರದ ರಿಂಗ್ ಹೊಲ್ದಿದ್ದು ಬಂಗಾರದ ರಿಂಗ್ ಹತ್ತು ಕೊಕ ರಡ್ ಕಾಲ್ ರಿಂಗ್ ಯಬ್ಬಾ ಯಾವೇ ಬರುವ ಅವನು ಕೊಡ್ಬನು ನಿಕ್ಕೆ ಅಂತ ದಾದನ ಪನೋಡು ನೇ ಬಾಬಣ್ಣ ಅರಡ ಗಿಫ್ಟ್ ಕೊರ್ರೆ ಪಲ್ಲೆ ಆಯ್ ಹೋಲ್ತಾಯ ನಮ್ಮಲ್ಲಿ ದೂರ ನಾಡದಾಲೆ ದೇ ಈರನ್ನ ಕೊರ್ಲೆ ಯಾನ್ ನಿಕ್ಕ ಪುಂಡ್ಯಾವ ಇರಿನ ಉಳ್ಳಲೆ ಪೆರುಂಡ ಎಂಗಿನ ಕಲ್ಪುನ ಎಂಗಿನ ಅವು ಹೆಂಗ ದಾದನ ಹೆಣ್ಣು ನಿನ್ನ ಯಾರು ಬೈಡ್ ಮುಳ್ಳು ಮರೋಯ್ತು ಬಾಯಿ ಅಪ್ಪ ನಾನು ಒರ ಲಂಗದೆ ಪೋಣ ಬಾಯಿ ಬತ್ತಿಲಕ ಪಾತ್ರೆ ಹೊಡ್ಚಿ ಪೊನ್ನೆ ಎಂಚ ಪಾತ್ರೆ ಬನ್ನಿ ಗೊತ್ತುಜಾ ಈಗ ಹೆಂಗ ಕೆಪ್ತಾನೆ ಹಾಕಿನಿ ಅನ್ನೈತು నేను ಕೆಪ್ತಾನೆ ಹಾಕಿ ಮತ್ತೆ ಬೇಜಾರವನು ಯಾರಿಂದ ಲವ್ ಮಾತಾಡ್ತಿಲ್ಲ ನಿಮ್ಗೆ ಗೊತ್ತುಜಾ ಲವ್ವಾ ಯಾನ್ನ ಲವ್ ಮಾಡ್ಬೇಕು ಬಂದ ನಿನ್ನ ಡೇಪಳ ಬಂತೇನಾ ನಿನ್ನ ಲವ್ ಮಾಡ್ಬೇಕಿದಾರ ಮರ್ಲ ಅತ್ತಿ ಆಯ್ನ ಮತ್ತೆ ಲವ್ ಮಾತಾಡ್ತಿಲ್ಲ ನೆದ್ದುಗುಂಡ ತೂ ನಿನ್ನ ಜನ್ಮಗ ఒక దాయంబే ಒಂಜಿ ಕೊನ್ನೊಳ್ಳು ಅಂಚನ ಪಾತೇರ್ನು ಈ ಲಂಗ ತೆರ್ಪುಂದು ದಾಯ ಬನ್ನಿ ಯಾರು ಲಂಗ ತೆರ್ಪು ನತ್ತು ಯಾರೆಲ್ಲ ಲಂಗ ತೆರ್ತರ ಕಾರ್ಡ್ ಕೆಚ್ಚೊಂಡು ತೀಯರೆ ಅದು ಕೇಳಿ ಲಂಗ ತೆರ್ಪು ನತ್ತು ಗಿಫ್ಟ್ ಕರಿಯರೆ ತುಯ್ಯಾನ ನಮ್ಮ ಮಂಗೆ ಮಲ್ತದ್ದು ಕಾಸು ಮಲ್ಪೇರ ತುಯ್ಯ ಅಂಡ ಆ ಕಾಸು ನಂಗೆ ಉಪಕಾರ ತಿಕ್ಕಂಡ ಅವಳ ಯಾರಲ್ಲಿ ವಸ್ತು ಲವ್ ಮಾಡ್ತಿದ್ದೆ ಆಯ್ಕೆ ಮಂಜೆ ಮಾಡ್ತದೆ ಅದಕ್ಕೆ ಪಪ್ಪ ಕಾಟ್ ಕೊಡ್ಬಿಟ್ಟಾರೆ ಅದಕ್ಕೆ ನಾನು ಕಚ್ಚಿ ಮಾಡ್ಬೇಕಂದ ಅಲ್ಲಿ ಕೇಳಿ ಬಾಬಣ್ಣ ಬಾಬಣ್ಣ ಅಲ್ಲಿ ಬೋರು ಬಾಬಣ್ಣ ಅಲ್ಲಿ ಬೋರು ಸೊ ನಮ್ಮ ಜಡ್ಜಸ್ನ ಕಡೆಗೆ ಏನಿಗೆ ಸೊ ಸಂತೋಷ್ ಸರ್ ನಮ್ಮ ಫ್ಲಾಂಟ್ ತೃಪ್ತಿ ಕಲಾವಿದರ ಬಗ್ಗೆ ರೇಡಿಯೋ ಬತ್ತು ಬರ್ತೀರನ್ನ ಎಂಚ ಪುದ ಸಚಿನ್
ಸಚಿನ್ ಎಟ್ಟೆ ಪರ್ಫಾರ್ಮ್ ಕೊರಿ ಗುಡ್ ಇದು ಫಸ್ಟ್ ರೇಡಿಯೋ ಬತ್ತೊಂದು ಬಂದಾಗ ಹೆಂಗೆ ಪೀಕೆದ ಅಮೇರಿಕನ್ ಬತ್ತಿಲ್ಲಕ ನೆನಪಂಡೆ ಬೊಕ ನಿಕುಲೊಂಜಿ ಬಾಬಣ್ಣ ಟೀ ಸ್ಟಾಲ್ ಮಲ್ತಾರೆ ಅವು ಶೋಕು ನಾವು ಸ್ಟಾಲ್ ಎಡ್ಡೆ ಮಲ್ತಾರೆ ಐಟಿ ಕೆಲವು ಕುರ್ಕುರೆ ಬೊಕ್ಕ ಬೋಟಿ ಪೂರ ನೇಲಾದಾರೆ ಬಟ್ ಅವೇನು ಜಾಸ್ತಿ ಯುಟಿಲೈಸ್ ಮಾಡಿದ್ದಾರೆ ಅವೊಂಜಿ ಪ್ರಾಪರ್ಟಿ ಒಂತೆ ಇನ್ವಾಲ್ವ್ ಮಲ್ಪೊಡಿತ್ತು ನಂದು ಎನ್ನ ಒಂಜಿ ಅನಿಸಿಕೆ ಬೊಕ ನಿಕುಲು ಭಾರಿ ಫಾಸ್ಟ್ ಉಳ್ಳರು ನಿಕುಲು ಪಂಡ ಪರ್ಫಾರ್ಮೆನ್ಸ್ ಫಾಸ್ಟ್ ಉಂಡು ಪಂಡ ಸ್ಲೋ ಇಜ್ಜಿ ಫಾಸ್ಟ್ ಇತ್ತು ನಾತು ಬೋರ್ ಆಪಿಜಿ ಎಡ್ಡೆ ಆಪುಂಡು ಪಂಚಸ್ ಮಾತ್ರ ಒಂತ ಕಡಿಮೆ ಅಂತ ತೋಜನೆ ಇಂಕ್ ಡೈಲಾಗ್ಸ್ ಬೊಕ ಆಯ್ನಾತ್ ನನ್ನ ದುಮ್ಮಗ ನಿಕ್ಲಿಗೆ ಅವಕಾಶ ತಿಕ್ಕಣ ಆಯ್ನಾತ್ ವಲ್ಗರಿಟಿ ಡೈಲಾಗ್ಸ್ ಅಂತೆ ಕಡಿಮೆ ಮಲ್ಪಲೆ ಪ್ರಯತ್ನ ಮಾಡ್ತೀವಿ ಥ್ಯಾಂಕ್ ಯು ಆ್ಯಂಡ್ ವಿಶ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ನಮ್ಮ ಸಂತೋಷ್ ಸರ್ ಬಾರಿ ಅಡ್ಡ ಕಮೆಂಟ್ಸ್ ಕೊರಿಯರ್ ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಶಶಿರಾಜ್ ರಾವ್ ಕಾವೂರ್ ಸರ್ ಸಚಿನ್ ಉಪ್ಪಳ ಇದನ್ನ ಸೀಸನ್ ಫಸ್ಟ್ ಡೇ ಎಂಕುಲಿರೇನು ನೋಟ್ ಮಲ್ದ ಭಾರಿ ಅಡ್ಡ ಟ್ಯಾಲೆಂಟ್ ಮೂಲ ರಡ್ಡು ವಿಷಯ ಒಂಜಿನ ಮನೆ ನಿಖಲ ಪರ್ಫಾರ್ಮೆನ್ಸ್ ಪ್ರತಿ ಪ್ರದರ್ಶನಕ್ಕೂ ನಿಖಲ ಇಂಪ್ರೂವ್ಮೆಂಟ್ ಆവുന്നുണ്ട് ಮಸ್ತ್ ಖುಷಿಯಾಗಿ ಇನ್ನಿತ ನಿಖಲ್ನ ಪಂಚಸ್ ಮಸ್ತ್ ಇತ್ತು ಮಸ್ತ್ ಖುಷಿಯಾண்டு ಆಂಡ ನಿಖಲ್ ಟೈಮ್ ತೋನು ಜಾರು ನಿಖಲೆ ಕೊಡ್ತಿನ ಟೈಮ್ ಹಿಡಿದು ಕರೆಕ್ಟ್ ಡಬಲ್ ಟೈಮ್ ತೆತ್ತೊಂದಾರೆ ಸೊ ಎಂಕಲು ದಾಯ ಮಾರ್ಕೋರು ನೀವು ಮಾರ್ಕೋರ್ನ ನಿಖಲ್ ದಾಲ ಯೂಸ್ ಆಪುಜಿ ಸೊ ನಿಖಲ್ ಟೈಮ್ ತೋಲ್ಲ ನಿಖಲ್ ಆ್ಯಕ್ಚುಲಿ ಎಡ್ಡೆ ಕಾನ್ಸೆಪ್ಟ್ ಅವು ಒಂಜಿ ಸೈತಲಕ್ಕ ಅವ್ರಿಗೆ ಬೂರ್ದು ಬೊಕ್ಕೋರೇನು ಮಂಗೆ ಮಲ್ತದ ಕಾಸು ವಸೂಲಿ ಮಲ್ಪನ ಲೂಟಿ ಮಲ್ಪನ ಒಂಜಿ ಕಾನ್ಸೆಪ್ಟ್ ಉಂಡದೆ ಐಟ ಆತೆಟ್ಟೆ ನಿಕ್ಲಿಗೆ ಮಸ್ತ್ ಪಂಚಸ್ ಕೊಡ್ತದೆ ಅವನ್ ಆತೇನೆ ಕ್ರಿಸ್ಪಿ ಮಲ್ತಲಿ ಬೇತೆ ಕ್ಯಾರೆಕ್ಟರ್ ಬರ್ಪನ ಅವಶ್ಯಕತೆನೇ ಇಜ್ಜಾಂಡ್ ನಿಕ್ಲು ಒಂಜಿ ಮೆಸೇಜ್ ಕೊರ್ಪನ ಒಂಜಿ ಅನಿವಾರ್ಯತೆಗೆ ಕಟ್ಟು ಬೂರ್ದು ನಿಕ್ಲೊಂಜಿ ಮೆಸೇಜ್ ಕೊರಡಾಪನ ಒಂಜಿ ಪರಿಸ್ಥಿತಿ ಕನಪನ ಅವಶ್ಯಕತೆ ಇಜ್ಜಿ ಮೂಲ ಎಂಕ್ಲೆಗೆ ನಿಕ್ಲ ಪರ್ಫಾರ್ಮೆನ್ಸ್ ಕಾಮಿಡಿ ಪಂಚ್ ಮಾತ್ರ ಬೋದು ಅಂದ್ ಓವರ್ ಆಲ್ ಈರ್ ವೆರಿ ಗುಡ್ ಆ್ಯಕ್ಟರ್ ಇರ್ನ ಇಮೋಷನಲ್ ಇರ್ನ ಸೆಂಟಿಮೆಂಟ್ ಅವು ಮಸ್ತ್ ಎಡ್ಡೆ ಉಂಡು ಆಂಡ ಮೂಲ ಎಂಕ್ಲಿಗೆ ಮಸ್ತ್ ಪಂಚಸ್ಬೋದು ಅವೇನು ದಯಮಲ್ತ ಅರ್ಥ ಮಲ್ಪನೆ ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ನಾಗ ಆಯ್ನಾತ್ ಕ್ರಿಸ್ಪಿ ಮಲ್ಪಲೆ ಎಲ್ಲೇ ಮಲ್ಪಲೆ ಎಲ್ಲೆಡ್ ಮಸ್ತ್ ಪಂಚ್ ಕೊರ್ರೆ ತೂಲೆ ಆಲ್ ದಿ ಬೆಸ್ಟ್ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತವಾದ್ಲೇ ಇರ್ನ ಸಜೆಷನ್ಸ್ ನಿಂಕುಲ್ ದೆತೋನ್ವಾ ಸೊ ವೆಲ್ ನೆಕ್ಸ್ಟ್ ಮೂವಿಂಗ್ ಫಾರ್ವರ್ಡ್ ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಓಪನಿಂಗ್ ಭಾರಿ ಶೋಕಿತ್ತು ಅವು ಸಂತನೆ ಪಂಡೆ ಕೂಡಲೇ ಪಂಡೆ ಲೆಕ್ಕನೆ ಟೀ ಸ್ಟಾಲ್ ಬೊಕ್ಕ ಸಚಿನ್ನ ಎಂಟ್ರಿ ಅವು ಬನ್ನಗನೆ ಅವು ಎಂಚಿನ ಅನ್ಪಂಡ ನೆಟ್ಟು ಭಾರಿ ಶೋಕು ಒಂಜೆ ಪರ್ಫಾರ್ಮೆನ್ಸ್ ಮನ್ಪೇರು ಸಚಿನ್ ಪಂಡ ಸಚಿನ್ ಟ್ಯಾಲೆಂಟ್ ಅಂಚ ಆ ಎಕ್ಸ್ಪೆಕ್ಟೇಷನ್ ದಿವೊಂದು ಪೋಯ ಪಕ್ಕ ದಾನೆ ಅನ್ಪಂಡ ಟೋಟಲ್ ಸ್ಕ್ರಿಪ್ಟ್ ಬೊಕ್ಕ ಪಂಚಸ್ ಮಾಮೂಲಿ ಅವನು ಬೋದು ಓಲ್ಲ ಅಂಚಿನ ಎಂಕ್ಲೆಗೆ ಮಸ್ತ್ ಅವನು ಸ್ಕೋರ್ ತೆಪ್ಪುನ ಅಂಚಿನ ರೀತಿದ ಎಂಕ್ಲೆಗೆ ಬತ್ತಿಚ್ಚಿ ಎಕ್ಸ್ಪೆಕ್ಟೇಷನ್ ದಿವೊಂದೆ ಪೋಯ ಕೂಡದಾದಲ್ಲ ಬರು ಇಡೀ ಟೀಮ್ ಉಂಡತೆ ನಿಖಲು ಒಂಜೊಂಜಿ ಕ್ಯಾರೆಕ್ಟರ್ ಅವು ಆ ರೀತಿ ನಿಖಲ ತೋಜುನು ಸಚಿನ್ ಒಂಜಿ ಈರೊಂಜಿ ಸ್ಪೆಷಲ್ ಕ್ಯಾರೆಕ್ಟರ್ ಯಾನ ಆಪ ಮುರಣರ ಪಂದಿತ್ತೆ ಇಡೀ ಟೋಟಲ್ ಒಂಜಿ ಒಂಜಿ ಇಂದು ಮನ್ಪುನಾಗ ಇಡೀ ಸಚಿನ್ನ ಬೆನ್ಪಾಟಿಗೆ ತೋಜು ಅಂತನು ಬೊಕ್ಕ ಇರ್ನ ಕೈತಲ್ ಉಂತಿತ್ತಿನಾರು ಆರ್ರ ಸೊ ಮುಲ್ಪದಾದ ಅನ್ಪನಾಗ ಈ ಸಲ ಸಚಿನ್ ಟೀಮ್ ಎಡ್ಡೆ ಉಂಡು ಅಂದ್ ಟೀಮ್ ಇಸ್ ಗುಡ್ ಸ್ಕ್ರಿಪ್ಟ್ ನಲ್ಲ ಸ್ಟ್ರಾಂಗ್ ಉಂಟು ಓಪನಿಂಗ್ ಭಾರಿ ಶೋಕಿತ್ತು ನಲ್ಲ ಒಂದು ಸ್ಟ್ರಾಂಗ್ ಕೊರ ಸಾಧ್ಯತೆ ಉಂಡು ಬಹುಶಃ ಈ ರಡ್ಡು ಟೀಮ್ಲ ತೀಯ ವಿನೀತ್ ಮಸ್ತ್ ಕೈತಲ್ ಉಂಡು ತೋಜುನೆ ಗೊತ್ತಿಜ್ಜಿ ಪಂಡ ರಡ್ಡು ಟೀಮ್ ಪರ್ಫಾರ್ಮೆನ್ಸ್ ಅಂಚೊಂಡು ಬಟ್ ಯಾನೆಂಜ ಮನ್ಪಿನ ಪಂಡಗ ನೆಕ್ಸ್ಟ್ ಫೀಚರ್ ಇಚ್ಚಿಕೊಂಡು ಅವೇನು ನಲ್ಲ ನಿಕ್ಲಿಗೆ ಎಟ್ಟೆ ಕೊರ್ರೆ ಖಂಡಿತ ಸಾಧ್ಯ ಉಂಡು ಅಂಚಿನ ಟ್ಯಾಲೆಂಟ್ ನಿಕ್ಲ ಟೀಮ್ಡು ಕೂಲರ್ ಆಲ್ ದ ಬೆಸ್ಟ್ ಸೊ ವೆಲ್ ಥ್ಯಾಂಕ್ ಯು ಸೋ ಮಚ್ ರಾಮ್ ಸರ್ ಫಾರ್ ದ ಕಮೆಂಟ್ ಆ್ಯಂಡ್ ಆ್ಯಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಪ್ಲೀಸ್ ದಯಮಾಲ್ ದುಂಬಲೆ ಸೊ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಡಾಕ್ಟರ್ ಸತೀಶ್ ಚಂದ್ರ ದಯಮಾಲ್ ವೇದಿಕೆ ಮಿತ್ ಬರಡು ಆ್ಯಂಡ್ ಮಿಸ್ ಡಾಕ್ಟರ್ ಸತೀಶ್ ಚಂದ್ರ ಪ್ಲೀಸ್ ಅಂಚೆನೆ ಜಿಯ ಬೋಳೂರು ದಯಮಾಲ್ ವೇದಿಕೆ ಮಿತ್ ಬರಡು ಸೊ ಅಂಚೆನೆ ಇತ್ತೆ V4 ನ್ಯೂಸ್ ಸೀಸನ್ ಅವಾರ್ಡ್ ನಮ್ಮ ಡಾಕ್ಟರ್ ಸತೀಶ್ ಚಂದ್ರ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚೆನೆ ಸುಚಿತ್ರಾ ಆ್ಯಂಡ್ ಪ್ರಭಾತ್ ಸೀಸನ್ ಅವಾರ್ಡ್ ಆ್ಯಂಡ್ ನಮ್ಮ ಜಿಯ ಬೋಳೂರು ಚಾಕ್ಲೇಟಿ ವಿಶ್ ಅವಾರ್ಡ್ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಚಾಕ್ಲೇಟ್ಸ್
Thank you, sir. Thank you so much, Dr. Satish Chandra, the Flaunt Clinic, the managing director, and Anchane Nenepina Kanike from V4 News CPL Season 2, and Nama G.A. Bolur sir Nenepina Kanike from CPL Season 2. Thank you so much, team, and thank you so much, Dr. Satish Chandra and Mrs. Dr. Satish Chandra. Thank you, sir. Thank you. Thank you so much, sir. Thank you. So yes, Eid Portu, Nama Vedike Damit, guest judge Namotige, Santosh Shetty sir, the very talented actor and the people who always admire his acting, and Unjianla. So I hope you had a great time sitting there and judging and enjoying. So even the token of love, Nenepina Kanike Ireg V4 the elected from our director Lakshman Kunda. So Anchene Ita sir, Alba Kulon Itar, Karakrama Tuan Itar. So V4 the CPL Season 2 enchan. At a Gamatan, enjoyed the program. Edit talent artist Nakuler, Nana Dumbagla at Avakashati Kadandiana, Deverda Natandula. Anchane Mulu Batad, Nikloti Upere, Avakasha Maltina, Maim Ramdas, Boka, V4 channel, the entire team, Boka Vinitigla. Master thanks. Have a nice night. God bless you all. Thank you, sir. Thank you so much, sir. So, well, if the Radde team Nanadu Paipoti and that is Planet G Vaishnavi and Nananji team Flaunt Tripti Kalavidar. So, one la Unji team 2 points secured as usual in the league. So, Ancha the ere tikun banyan announce maltondula. Okay, sir? Yeah. So, first performance maldi nama Planet G Vaishnavi. So, Planet G Vaishnavi, Ram sir, Anchane Shashi sir, Wottige Serpad, Kornanchina Marks. '82 Enpatarad. And well, so the next team, Flaunt Tripti Kalavidir. So Mokleg, Ram sir, Anchane Shashi sir, Wottige Serpad Kornanchina Marks. It's very close. Sir, naku lekada pandere bari closed ullarendu at the team la. And the marks is 72. Congratulations, 2 boards on the point. And better luck next time. So thank you so much, sir. Yeah. So well, in this episode, nama ideg mugitondula. So maateregla. So thank you panondulla. Dangan panaga declare datra nama ಕಾರ್ಯಕ್ರಮ ಬಾರಿ ಎಡ್ಡೆಡ್ ಪೋಂದುಂಡು ಮಾತೆರೆಗ್ಲ ಪನ್ಲೆ ಈ ಸಿಪಿಎಲ್ ದ ಬಗ್ಗೆ ಶನಿವಾರ ರಾತ್ರಿ 8 ಗಂಟೆ 2 ಗಂಟೆ ಮುಟ ನಿಖಿಲ ಎಲ್ಲಡೆ ಬಂಜಿ ತಿಳಿಪಾಯರ ಬರೋದುಂಡು. So well, this is Vijay Vinit signing off from this program. Until then, bye bye, take care and stay tuned to Comedy Premier League Season 2. Thank you.